ಹಾಯ್ ಮಾತಿರಿಲ್ಲ ಇನ್ನು ಎಂಕುಲು ಒಂಜಿ ಕಡೆಗೆ ಪೋಂದುಲ್ಲ ಓಡೆಗೂ ಪೋಂದುಲ್ಲ ಪಂದ್ ಇತ್ತೆ ಪೋನಾಗ ಗೊತ್ತಾಕೊಂಡಿಕ್ಲಿಗ್ ಇನಿ ಎಂಕುಲು ಸೂರತ್ಗೆ ಪೋಂದುಲ್ಲ ಅಂಚೆನೆ ಸೂರತ್ಡ್ ಮಲ್ಲ ಮೈತಿದಿನ ಫ್ರೆಂಡ್ಲೊಲ್ಲೆರ್ ಆರ್ನೆ ಅರೆಗ್ಲ ತಿಕ್ಕದು ಬರ್ರೆಂಡು ಆರ್ನೆಲ್ಲಡೆಲ್ಲ ಪೋದು ಬರ್ರೆಂಡು ಅಂಚೆನೆ ಯಾನ್ ಮಲ್ಲ ಮೈತಿದಿ ಬಕ್ಕ ಲಕ್ಷ್ ಅರ್ಷಲ್ ಬಕ್ಕ ಎನ್ನ ಹಸ್ಬೆಂಡ್ ಎಂಕುಲು ಪೋಂದುಲ್ಲ. ಎಂಕುಲು ಪಿದಡ್ನಗನೆ ಮಧ್ಯಾಹ್ನ ಆತಂಡ್ ಅಂಚ ಪೋಂದು ಪೋಂದುಪ್ಪುನಗ ವನಸ ಟೈಮ್ ಲಾಂಡ್ ಅಂಚ ಅಲ್ಪ ಒಂಜಿ ಹೋಟೆಲ್ ಉಂಡ ತೂಕ ಪಂದೆನ್ನದು ಪೋಯ ದುಂಬು ಪೋಂದುಲ್ಲ ಅಂಚ ದುಂಬು ಪೋನಗ ಒಂಜಿ ಹೋಟೆಲ್ಲ ತಿಕ್ಕುಂಡು ಲಕ್ಷಗಳ ಜೋಕ್ಲೆ ಪೂರ ಬಡ ಆಪುಂಡ್ಗೆ ಅಂಚ ಒಂಜಿ ವನಸ್ ಉಂದಿ ವನಸ್ ಮಲ್ತದಿ ದುಂಬು ಪೋಯಿಂದು ಅಲ್ಪೈತೆ ವನಸ್ದ ಅಲ್ಪ ಒಂಜಿ ರೆಸ್ಟೋರೆಂಟ್ ದಲ್ಪ ಉಂತಯ. ಬಡ ಪಿನಿಕೆ ಬತ್ತೀನಿ నీకు పోతున్నాడు కచ్చి పొందులో ఎలా అవ్వల పన్నీరా ఇందులో పన్నీర్ అదే పన్నీర్ ಒಂದು ಮುರ್ತ ಲಸ್ಸಿ ಕಲರ್ಫುಲ್ ಲಸ್ಸಿ ಅದೇ ದೆಪ್ಲೆ ಯಾನ ಲಸ್ಸಿ ತೊನ್ನೆ ಆಡ ಅದು ತಿಂದಾಗ್ತದೆ ಈಗ ವನಸ್ ಆಂಡ್ ಒಂಜಿ ರೆಸ್ಟೋರೆಂಟ್ಗೆ ಬೈದ ವನಸ್ ಆಂಡ್ ಬಾರಿ ಶೊಪ್ಪದ ವೆಜ್ ವನಸ್ ಆಂಡ್ ಪನ್ನೀರ್ ಇರ್ತದೆ ಚಪಾತಿ ವೆಜ್ ಥಾಲಿ ಇನ್ನೇಕುಲು ಫುಲ್ ವೆಜ್ ವೆಜ್ಜಿನೆಕುಲೇ ಪಲ್ಯ ತಿಂದಿನಿ ನಾನ್ ವೆಜ್ ವೆಜ್ ಲಕ್ಷಕ್ಕೆ ಮಸ್ತ್ ಇಷ್ಟ ವೆಜ್ ತುಳಸಿ ಇಡಿಲ್ಲ ಬತ್ತೇರಕ್ಕ ಹೋಯ್ सचिन फ्लायर આગળ છે ને વેસ્ટર્ન તો એના પછી આવે આ મેડી ટેક્સટાઇલ માર્કેટ ಒಂದು ಬಸ್ದಾಗೆ ಬಸ್ ಸ್ಟ್ಯಾಂಡ್ ಮುಂದೆ ಅಲ್ಲ ಬಸ್ ಬರ್ತೀರ ಅವೇನಾ ಅಲ್ಲ ಬಸ್ ಬರೋದು ತುಳಿದು ಶಾಲ್ ಪಟ್ಟಿಗಳು ಬ್ಲೂ ಕಲರ್ ಬಸ್ ಬರ್ಕೊಂಡಲ್ಲ ಅಲ್ಲ ಒಂದು ಬಸ್ ಎಲ್ಲ ನೋಟು ಬಸ್ ಹೋಗಿರಿ ಅದ ನಾವು ಬಸ್ ಸ್ಟಾಪ್ ಆಯ್ತು ನಡು ಬಸ್ ಸ್ಟಾಪ್ ಓಪನ್ ಆಗುಂಡು ಬಸ್ ಬರ್ತದೆ ಪಗತೆ ನಮ್ಮ ರೈಲ್ವೆ ಚಂಚಿ ನಡು ಐತೆ ಬೇತೇನೆ ರೂಟ್ ಅದೇ ಬಸ್ ಕೊಂಚ ಒಂಜಿ ಎಡ್ಡೆ ಮಲ್ದಿರ್ ಮಾರ್ರೆ ಬಸ್ಸಿಗೆ ಬೇತೆ ರೂಟ್ ಅದೇ
બધા અહીંથી જ જાય ને કોઈ ત્યાંથી ટર્ન મારીને કેમ નહીં આવે ના આપણે બી ત્યાં જ જવાના ને હા મજા આવે સાતસો 790 માં આપણે આવી જઈએ કે అక్క నా ఫ్రెండ్ నిలడి పోయిదా సూరత్డు అక్కడ నిల్ అక్క నా ఫ్రెండ్ ఎన్ని ఒప్పు నాకు అర్థించదా అక్కడ వచ్చిన ఫ్రెండ్ મારે મારી ફ્રેન્ડ એનું બ્લોગ છે બીજે કાં જવાના આ લોકો કાલે બચ્ચું કોઈ બાય બાય આપણે મેપમાં શું લખીએ મેપમાં కనుమూల గాడి పూరా అలా ఉంది షుగర్ ఫ్యాక్టరీ గుజరాత్లో బొండదుల అపార్ ಏತಿಗೆ ಮೊಂಡ ಪರ್ರೆ ಉಂಟುದಾ ರೋಡ್ ಸೈಡ್ કેટલા બેન બીજે દહીં કે દહીં નથી આ મૂલું నంగుండోలు એટલે અધિકા લઈ આવે રામ બાપા હા આ બાજુ જલ્દી ఇంకులు పోనా అంటే ఆవు ఇతని మన్నాగా ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚೆನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್